ಕೋಟೆಕಾರ್ದ ಕೆದಿಲಾಯರ್ನ ನಾಗಬನ ಪಂಡುದೇ ವಿಶೇಷ ಪುದರ್ ಪಡೆಯಿನ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಕೆದಿಲಾಯರ್ನ ನಾಗಬನಟ್ಲ ಈ ಸರ್ತಿ ಸರಳ ರೀತಿಡ್ ಸಾಂಕೇತಿಕವಾದ್ ನಾಗರ ಪಂಚಮಿನ್ ಆಚರಿಸಾಯೆರ್. ಸಾರ್ವಜನಿಕವಾದ್ ನಾಗರ ಪಂಚಮಿ ಆಚರಣೆ ಇಜ್ಜಿ ಪಂಡುದು ಒಂಜಿ ವಾರಡ್ದ್ ದುಂಬೇ ಭಕ್ತ ಬಂಧುಲೆಗ್ ಸೂಚನೆನ್ಲಾ ಕೊರ್ದು ಇಂದೆತ ಫಲಕನ್ಲಾ ಬನತ ಪರಿಸರಡ್ ಅಳವಡಿಸಾದಿತ್ತೆರ್. ಕಾಂಡೆದ ಪೊರ್ತುಡು ನಾಗಗ್ ಪೇರ್, ಬೊಂಡಾಭಿಷೇಕನ್ ಮೈತ್ದ್ ಪೂಜಾ ಸೇವೆನ್ ಸಂದಾಯೆರ್.